ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತೆರ್ಲ ಸೋಕೆ ಅಂದಿನ್ವೆ ಇನಿ ಹಂಗಾರ ಕೋಡೆ ರಜೆ ಇತ್ತಂದ್ರೆ ಮಾತೆರೆಗ್ಲ ಕೋಡೆ ರಜೆ ಗೌರ್ಮೆಂಟ್ ರಜೆ ಇನಿ ಎಂಕ್ಲೆಗ್ ಇನಿ ರಜೆ ಅಂಚಾದ್ ಇತ್ತೆ ಗಂಟೆ ಆಂಡ್ ಪತ್ತೊಂಜ ಒಂದು ಬತ್ತುಂಡು ಆಲ್ರೆಡಿ ಪೂರ ಹೊರತ್ತ ಬೇಲೆ ಆಂಡ್ ಇಂಚ ಇಲ್ಲದ ಪೂರ ಬೇಲೆ ಚಿಲ್ಲರಿ ಪಿಲ್ಲರಿ ಬೇಲೆ ಆಂಡ್ ನನ ಒಂಜಿ ಕುಡೊಂಜಿ ಬೇಲೆ ಒರಿತೀನಿ ಚುಮ್ಮಿನ ಮೀಪವನ ಚುಮ್ಮಿ ಉಂಡತೀನಿ ಕಾಂಡೆ ಕಾಂಡೆ ಅಲ್ಪ ಕಟ್ಟದಿತ್ತನೆ ಎಂಗಳು ಪಿದಾಯಿ ಕಟ್ಟುವ ಕಾಂಡೆ ಕಾಂಡೆ ಅವು ಫುಲ್ಲು ಕೆಸರು ಮಂತೊಂದುಂಡು ಮೇಯ್ಟ್ ಇಡೀಕ ಅಂಚ ಇತ್ತ ಐನ್ ದೆಕ್ಕದಾನಾಗ ಯಾನ್ ಫುಲ್ಲ ಚಂಡಿ ಆಪ ನಂದು ಒಂಜಿ ಬೇಲೆ ಬಾಕಿಂಡು ಆಯ್ತು ಪೊಕ್ಕ ನಮ್ಮ ಡ್ಯೂಟಿ ಸ್ಟಿಚ್ಚಿಂಗ್ ಬ್ಲೌಸ್ ಪೂರ ಪೊಲ್ಲರುಂಡು ಇತ್ತೆ ಕನತ್ತು ಕೊರಿಯರ್ ಮೇರು ಭವಾನಿ ಆಂಟಿ ಶಾರಿ ಸೋಕೊಂಡದೆ ಸೀರೆ ಸೋಕೊಂಡ ಅರಿಗ ಕೊಡ್ತೀನಿಗೆ ರಿಲೇಷನ್ ದಕ್ಕಲು ಅಂಚ ಆಯ್ತಾ ರಾಖಿ ಪೊಲ್ಲರೆ ಕಂತು ಕೊರಿಯರು ಪಕ್ಕ ಪ್ರೇಕ್ಷ ನಮ್ಮ ಕೊಡ್ತಿತ್ತೆ ರೆಡ್ ಬ್ಲೌಸು ಅವು ಆಂಡ್ ಪಕ್ಕ ಇದು ದೊಡಮ ಮುರಣೆ ಅಥವಾ ದೊಡಮಲ ಎಲ್ಲಿಯ ದೊಡಮಲ ಬತ್ತಿತ್ತಿರತ್ತೆ ಬಿನ್ನಿರ್ಲಿಕ್ಕ ಇಡೆ ಬತ್ತಿತ್ತಿರದೆ ಅಂಚ ಆರ್ಲ ಕೊಡ್ತೀರಿ ಐನ್ಲ ಪೊಲ್ಲರೆಂಡು ಬೊಕ್ಕೊಂಜಿ ನಾನು ಮೀಶೋಡ್ ಆರ್ಡ್ರ್ ಮಂದೆ ಟಾಪ್ ಪೀಸ್ ಮಸ್ತ್ ಎಡ್ಡೆ ಬೈತುಂಡವೆ ಟಾಪ್ ಪೀಸ್ ಅನ್ನಿಕ್ಲೆ ತೋಜಾವೆ ಸ್ವಲ್ಪ ರೀತಿಯನ್ನು ಗೊತ್ತಿತ್ತು ಆಯ್ತಾ ಟಾಪ್ ಪೊಲ್ಲೋಡೆಂಕ್ ಯಾನು ಎನ್ನದಿಜ್ಜಾಂಡು ಈತ ಶೋಕು ಬರ್ಪುಂಡು ಅವಳ ಮೀಶೋ ಎಂಗ್ ನಂಬಿಕೆ ಇಜ್ಜಿ ಮೀಶೋಡು ದಯಪಂಡ ನಂಬಿಕೆ ಉಂಡು ಆರ್ಡ್ರ್ ಪೂರ ಮಂತದೆ ಮೀಶೋಡು ದುಂಬು ಒಂಜಿ ನಿಮಿಷ ತೋಜಾವೆ ಮಸ್ತ್ ಶೋಕುಂಡು ಮಸ್ತ್ ಶೋಕುಂಡು ಮೀಶೋಡು ಯಾನ್ ದುಂಬು ಪೂರ ಆರ್ಡ್ರ್ ಮಂತೊಂದು ಇತ್ತೆ ಟಾಪ್ ಪೂರ ಆ ಪೂರ ದಾದಾಪುನ ಪಂಡ ಒಂಜಿ ರೆಡ್ ವಾಶ್ ಬೊಕ ಟಾಪ್ ಎಲೆಲ್ಲಿ ಆಪುಂಡು ಟೈಟ್ ಆಪುಂಡು ಅಂಚ ಮೀಶೋಡು ಅಂತ ಕಮ್ಮಿ ಬೊಕ ಆರ್ಡ್ರ್ ಮಂತೊಂದಿತ್ತೆ ಬೊಕ ಆರ್ಡ್ರ್ ಎಲ್ಲ ಮಂತಿಜಿ ನಮ್ಮ ಇತ್ತೆ ಬೇಲೆಗೆ ಪೋಂದಿತ್ತಂಡ ನಂಗೆ ಆರ್ಡ್ರ್ ಮಂತೊಂದೆ ಕುಲ್ಲೊಲಿ ಇಚ್ಚಿಂಡ ಎಂಚತೆ ಆರ್ಡ್ರ್ ಮಂತುನು ಅಂಚ ಈ ಸರಿ ಒಂಜಿ ಯಾನ್ ಟಾಪ್ ಪೀಸ್ ಸಕ್ಕತ್ತುಂಡು ಎಂಗಂದು ಮಸ್ತ್ ಖುಷಿ ಆಂಡ್ ನೆತ್ತ ಟಾಪ್ ಶೋಕದ ಪೊಲ್ಲೋಡು ಡೈಲಿ ವೇರ್ ಟಾಪ್ ಉಂಡತೆ ಸಿಂಪಲ್ ಟಾಪ್ ಅಂಚ ಪೊಲ್ಲೋಡು ಉಂದುಲ್ಲೆ ತುಲೆ ಒಂದೊಂಜಿ ಮೂಜೈನು ಒಟ್ಟಿಗೆ ಮಂದಿನಿ ನಾನು ಓನ್ಲಿ 350 ರುಪೀಸ್ ಮಸ್ತ್ ಶೋಕ್ ಉಂಡು ನಿಕ್ಲೆಗ್ಲ ಬೋರ್ಡ್ ಅಂಡ್ ಆರ್ಡ್ರ್ ಮನ್ಪೊಲಿ ನಂದು ಬೋರ್ಡ್ ಅಂಡ ಲಿಂಕ್ ಅಂದು ಕಮೆಂಟ್ ಮನ್ಪೊಲಿ ಯಾನ್ ಲಿಂಕ್ ಕಡಪುರುವೆ ಟ್ಯಾಗ್ ಮನ್ಪರೈಟ್ ಆಪುಜ ಅಂದು ಮೀಶೋದದೆ ಅಂಚ ಅದು ನಿಕ್ಲೆ ಲಿಂಕ್ ಅಂದು ಕಡಪುರ್ಲಿ ಇಜ್ಜಿಂಡ ಡಿಸ್ಕ್ರಿಪ್ಷನ್ ಯಾನ್ ಲಿಂಕ್ ಪಾಡ್ದಿಪ್ಪು ತುಲೆ ಒಂಜಿ ಒಂದು ಕಲರ್ ಟಾಪ್ ಪೀಸ್ ಟಾಪ್ದ ಪೀಸ್ ಕಾಟನ್ ಫುಲ್ ಪ್ಯೂರ್ ಕಾಟನ್ ಕೊಂಚ ತುಲೆ ಮಸ್ತ್ ಶೋಕು ಪ್ಯೂರ್ ಕಾಟನ್ ಕೊಂಚ ವೈಟ್ ಕಲರ್ ಎಗೋಲಾಪು ಪ್ಯಾಂಟ್ ಅಂದಲಾತೆ ಪ್ಯೂರ್ ಕಾಟನ್ ಶೋಕುಂಡದೆ ಮಸ್ತ್ ಶೋಕುಂಡು 350ಗೆ ತಿಕ್ಕದು ನಿಂಗೆ ಬನ್ನಾಗ ಮಾತ್ರ ಲೇಟ್ ಆಗಿ ಯಾನು ಏನ ಮಂದಿನಿ ಕ್ಯಾಶ್ ಆಲ್ರೆಡಿ ಪೇ ಮಂತದೆ ಏಪಲ ಮೀಶೋಡು ಕ್ಯಾಶ್ ಆನ್ ಡೆಲಿವರಿ ಮಂತಂಡ ಒಂಜಿ 18 ರೂಪಾಯಿ ಆದತನ ಜಾಸ್ತಿ ಪುರುಂಡು ಕ್ಯಾಶ್ ಅಂಚ ಏನು ಪಂಪೇರು ಗೂಗಲ್ ಪೇ ಮನ್ಪೋತಿ ಪೇ ಮಂತಂಡ ಒಂತೆ ಕಮ್ಮಿ ಆಪು ಹಾಗೆ ಪೇ ಮಂತೆ ಬೊಕ್ಕ ಬನ್ನಾಗಲ್ಲ ಕಿರಿಕಿರಿ ಅತೆ ಯಾನ್ ಇಜ್ಜಿಂಡ ಇಲ್ಲಾಡು ಬನ್ನಾಗ ಆರ್ಡ್ರ್ ಬನ್ನಾಗ ಅಕ್ಕಲಿಗೆ ಕಾಸು ಕೊರೆ ಪೂರ ಕಿರಿಕಿರಿ ಆಪುನೊಂದು ಯಾನ್ ಕ್ಯಾಶ್ ಆನ್ ಪೇ ಮಂತ್ ಬುಡಿಯು ಒಂದು ಆರ್ಡ್ರ್ ಏತ್ ಲೇಟ್ ನಿಕ್ಲು ಮೀಶೋಡು ಮನ್ಪುಂಡ ಏಪಲ ಕ್ಯಾಶ್ ಆನ್ ಡೆಲಿವರಿ ಕೊರ್ಲೆ ಪಕ್ಕ ಬೇಗ ಬರ್ಪುಂಡು ಆರ್ಡ್ರ್ ಇಜಿಂದ ಅಕ್ಕಲು ಎಂಚ ಮನ್ಪುಂಡು ಪಂಡ ಬೊಕ್ಕ ದಾದನಕ ಗೊತ್ತಿಜ್ಜಿ ನಂಗೆ ಮಸ್ತ್ ದೂರೋಡು ತೋತು ಗುಜರಾತದ್ದು ಪೂರ ಬರ್ಪುಂಡು ಮೀಶೋಡು ಅಂಚ ಸೊ ಶೋಕುಂಡು ಎಂಕ್ ಇಷ್ಟ ಅಂಡ್ ಅಂಚ ನಿಕ್ಲೆಗ್ಲ ತೋಜಾಯಿ ಎಲ್ಲರೆ ಟೈಮ್ ಉಂಡು ಟೈಮ್ ತಿಕ್ಕನಾಗ ಪೊಲ್ಲುನು ತೂಕ ಟಾಪ್ ರಪ್ಪ ಪೊಲ್ಲರ ಸೊ ಆಯ್ತು ಪೊಲ್ಲರೆ ಕೊಲ್ಲೋಡ್ದು ಚುಮ್ಮಿನಿ ಮೀಪದೆ ಬೊಕ್ಕನೆ ಯಾನು ಕೊಲ್ಲುವೆ ಇನಿ ಮೇರ್ನ ದೊಡ್ಡಮ್ಮನ ಬ್ಲೌಸ್ ಕಟ್ ಮನ್ಪೊಡು ಬೊಕ್ಕ ಟೀಚರ್ ಪಂತೇರಿ ಈ ಬ್ಲೌಸ್ ಈತ್ ಪೊಲುದ ಒಂಜಿಲ ತೋಜಜ್ಜ ವಿಡಿಯೋಡು ತೋಜಜ್ಜ ಅಂದು ಸೊ ಏನ್ ಜಸ್ಟ್ ನಿಕ್ಲೆಗ್ ಬ್ಲೌಸ್ ಒಂಜಿ ಕೊಡ್ದಾತನಿ ಯಾನು ಬೊಕ್ಕ ಕವಿತತಿಗೆನೆಲ್ಲ ಕೊಡ್ದಾತಡು ಜಸ್ಟ್ ಚುಚೂರು ತೋಜದ್ದೆ ಆಲ್ಮೋಸ್ಟ್ ಅಂಡ್ ಎನ್ನ ಟೀಚರ್ ಡೀಟೇಲ್ ಅದು ತೋಜವಡಿಗೆ ಕ್ಲಾಸ್ಗಿತ್ತೆ ಮಸ್ತ್ ಜನ ಬರೋಂದುಲ್ಲೇರು ದಯಪಂಡ PUC ರಜೆತೆ ಅಂಚ ಪೂರ ಬರೋಂದುಲ್ಲೇರು ಜೋಕುಲು ಪೂರ ಒಂಜಿ 2 ತಿಂಗೋಲು ಇಪ್ಪು ಬೊಕ್ಕ ಕೂಡ ಮಮ್ಮ ನಾರ್ಮಲ್ ಜನಕ್ಲೆ ಇಪ್ಪುವೆರು ಸೊ ಎನ್ನ ಎಂಡ ಒಂದು ಬರ್ತೇನೆ ಕ್ಲಾಸ್ ಎಂಡ ಆಂಡಲ ಸೊ ನನ್ನ ಕಟ್ಟಿಂಗ್ ಪೂರ ಎತ್ತಂಡ ಪೋಪೆಯಾನು ಅಂಚ ಜಸ್ಟ್ ಯಾನಾರ ಪೊಲುದೆ ನಡೀತೆ ಉಂಡು ಎನ್ನಿಕ್ಲೆ ತೋಜವ
ಸೊ ಒಂತೆ ಉಂಡು ಒಂತೆ ತಿಕ್ಕು ನಿಂಗೆ ಒಂದು ಕೊಡ್ತುಜಿ ಪ್ರೇಕ್ಷಣ ಅಮ್ಮಗೊಂದು ಪೊಲುದನ ನನ್ನ ಕೊರೋಡು ಏನಿ ಚಟ್ನಿ ಒಂದು ಮಸ್ತ್ ಒಂದು ಏನಿ ಸಿಲ್ಕಿ ಅಂಚ ಸೊ ಒಂದು ಬ್ಲೌಸ್ ಇಂಚಾತಿಲಿ ಒಂದು ಎಂಕಂದಿ ಅನ್ಪೊಲುದನ ಒಂದು ಒಂದವೆ ಪ್ರಿನ್ಸಸ್ ಕಟ್ ಫಿನಿಶ್ ಆತಂಡು ಜಸ್ಟ್ ಫಿಟ್ಟಿಂಗ್ ಎಲ್ಲ ಆತನ ಚೂರು ಪೆಂಡಿಂಗ್ ಉಂಟು ಬೇರೆ ಬ್ಲೌಸಿಗೂ ಲಾಸ್ಟ್ ಗಾನಾಗ ಉದಸ್ತಿನ ಈ ಹೆಮ್ಮಿಂಗ್ ಬಟನ್ ಪೂರ ಪಾಡ್ರಪ್ಪನದು ಬಟನ್ಗೆ ಪಾಡ್ದೆ ಕೋಡೆ ರಾತ್ರಿ ಕುಲೋ ಒಂದು ಪಾಡ್ನಿ ಏನೋ ವಾಯ್ಸ್ ಕೇಂಡ ಏನು ಕೆಲವರ ಮೆಲ್ಲ ಪತ್ತಿರ್ವೆ ಮೈಕೊಂಡು ನಾರ್ಮಲ್ ವಾಯ್ಸ್ ಯಾವೊಂದೊಂದು ತುಡೆ ಉದ್ದ ಕೈ ಇಂಕ್ ಒಂದು ಇಂಕ್ ಸರಿ ಹಾಕು ಫಿಟ್ ಹಾಕು ಒಂದು ಪ್ರಿನ್ಸಸ್ ಕಟ್ ನಾನೇನು ರೆಡ್ ಸಾರಿ ಉಂಟು ಜಾತ್ರೆಗೆ ಪೊಲ್ಲಾರೆ ಅಯ್ಯ ಪ್ರಿನ್ಸಸ್ ಕಟ್ಟೆ ಪೊಲ್ಲು ಎಂಕ್ ಪ್ರಿನ್ಸಸ್ ಕಟ್ಟೆ ಇಷ್ಟ ದಯಪಂಡ ಐಟ್ ಜಸ್ಟ್ ಒಂಜಿಲ್ಲ ಏನು ಬರ್ಪನತೆ ಐಟ್ ಪೂರ ಮುಜಿ ಮುಜಿಲ್ಲ ಬರ್ಪ ಒಂದು ಯಾನು ಎಂಕಂದು ಪೊಲುದನ ನಾರ್ಮಲ್ ಬ್ಲೌಸು ನಾನು ಇವರ ಪಾಡ್ತಿದ್ದೆ ನಾನು ಫಸ್ಟ್ ಬ್ಲೌಸ್ ಎಂಕಂದು ಪೊಲುದನ ಸೊ ಒಂದುಲ ಸರಿ ಹಾಕೊಂಡು ಶೋಕ ಬೊಕ್ಕ ಒಂದು ಯಾನು ಮಲ್ಲತ್ತಿಗೆ ಕಂದು ಪೊಲುದನ ಒಂದು ಫಿನಿಶ್ ಆತಿಜಿ ಬೇಲೆ ಮೀನು ಬಾಕಿ ಉಂಡು ಸೊ ಒಂದು ಅರ್ಕೊಂತಜೇರು ಅರೆ ಗೋಲ್ಡ್ ಒಂಜಿ ಪೊಲುತ್ತೆ ಇನ್ನು ಕೊನೊತ್ತೇರು ಒಂದೆತ್ತ ಬೇರೆ ಫಿನಿಶ್ ಆಗ್ತದೆ ಸೊ ಇಂಚ ಉಂಟು ಆಯ್ಕೆಯಾನು ಇಂಚದಿತ್ತೆ ಡಿಸೈನ್ ಬ್ಯಾಕ್ ಸೈಡ್ ಪ್ಲೇನ್ ಅದು ಡಿಸೈನ್ ತೋಜಾರ್ನೆ ಬಂಗ ಇಂಚ ಸೊ ಅಂಚ ಗೈಸ್ ಇದು ಪೂರ ಉಂಡಿ ಅಂಡ ಬೊಕೊಂಜಿ ಬ್ಲ್ಯಾಕ್ ಕಲರ್ ಏನು ಹಸ್ಬೆಂಡ್ ಪೊಲುದು ಕೊಡ್ತೆ ಅಪುರ ಆತಂಡಲ್ ಬರ್ತ್ಡೇ ಸೊ ಮಸ್ತ್ ದಿನಡ್ದಿಂಚಿ ತೋಜಾಡ್ ಒಂದು ಟೈಮ್ ತಿಕ್ಕೊಂದಿಚ್ಚಂಡಿ ಇನಿ ರಜೆ ಅದೇ ಅಂಚಂಜಿ ವಿಡಿಯೋ ಬುಲ ಅಪ್ಪುಡು ತೋಜಾಯಿಲೆ ಕಲ ಅಪ್ಪುಡು ಸೊ ಸೆಕೆಟ್ ಅಪ್ಪುಜಿ ಏನು ಬಾಕಿಲ್ಲ ಪಾಡ್ದೆ ಪಿದಾಯ್ದ ವಾಯ್ಸ್ ಉಳೆ ಬರ್ತೀನಿ ಬೊಡ್ಸಿಂದು ಬಾಕಿ ಪಂಡ ಜಾಸ್ತಿ ಸೆಕೆ ಬೊಕ ಫ್ಯಾನ್ ಪಾಂಡ ನಿಕ್ಲೆಕ್ಕಿ ಅನ್ನುಜಿ ಅಂಚ ಫ್ಯಾನ್ ಪಾಡ್ದಿಜಿ ಹೋ ನಾನು ಚುಮ್ಮಿನ ಮೀಪದ ಬೊಕ್ಕ ತಿಕ್ಕು ಅನ್ನಿದ್ದೆ ನಿಮ್ಗೆ ಒಂದು ಮಾತ್ರ ಇಂಕ್ ಭಾರಿ ಖುಷಿ ಆಯ್ತು ಶೋಕಂಡದೆ ಸೊ ಬೊಕ್ಕ ತಿಕ್ಕು ದೇ ತುಲೆಲೇನು ಸರಿ ತುಲೆ ಚೀ ಮಂತಿತು ಮೀಪಾವಡು ಮಾಮಿ ವಿಡಿಯೋ ಅಟ್ಟೊಂದುಲ್ಲೇರು ಬಾಬಾ ಉಲ್ಲೇರು ಮಾಮು ಅಲೆ ಉಲ್ಲೇರು ಹಾಯ್ ಗೈಸ್ ಒಂದು ಬಯ್ಯವೆ ಎಂಚ ಬಯ್ಯ ಅಂದಿಚ್ಚಿ ಒಂಜಿ ಬ್ಲೌಸ್ ಪೊಲ್ಲಿಯನು ಪೊಲುದು ಪೂರ ಆಂಡ್ ಬೇಟೆ ಆಂಡ್ ಹೆಮ್ಮಿಂಗ್ ಆತಜಿ ಹೆಮ್ಮಿಂಗ್ಲ ಒಂದು ಇತ್ತೆ ಕಟ್ ಮಂತದ್ದು ಕಾಂಡೆಡ್ದು ಹಾಫ್ ಪಂಡ ಯಾನು ಫುಲ್ಲು ಟೈಮ್ ಮಿಷಿನ್ಡು ಕುಲ್ಲುಜಿ ಹೊರ ಕುಲ್ಲು ಎಡ್ಡ ಹೊಂತೆ ಕೊಡ್ತು ಲಕ್ಕರಂಡು ಲಕ್ಕದ ಮೊಬೈಲ್ ಇತ್ತು ನಾವು ಒಂದೊಂದು ಅನಗ ಆಫ್ ನಂಚಿ ಅಂಚ ಇತ್ತೆ ಬಯ್ಯಾನಗ ಒಂಜಿ ಬ್ಲೌಸ್ ಕಂಪ್ಲೀಟ್ ಅಂಡ್ತದೆ ದೊಡ್ಡಮ್ಮನ ಬ್ಲೌಸು ಒಂಚೂರು ಫಿಟ್ಟಿಂಗ್ ಕೊಡ್ದು ಇಂಚ ಫಿಟ್ಟಿಂಗ್ ತೂಪುನ್ನಮ್ಮ ಮತ್ತೆ ಒಂಜಿ ಬ್ಲೌಸ್ ಇಪ್ಪುಳತೆ ಐನು ಇಂಚ ಪತ್ತದು ಫಿಟ್ಟಿಂಗ್ ತುಪ್ಪ ಇಂಚ ಪತ್ತದು ತೂಪಿನಿ ರಡ್ಲ ಸರಿ ಉಂಡ ಈಚ ಅಪ್ಪಾಗ ಈ ಬ್ಲೌಸ್ ಅಂತ ಕುದ್ದೆ ಬರ್ತೇನೆ ಯಾನು ಪುಲ್ಲುದಿ ಒಂದತ್ತು ಯಾನು ಪುಲ್ಲುದಿನ ಬ್ಲೌಸ್ ಸೊ ಒಂಚೂರು ಬಿಚ್ಚಾರೆ ಪೋನಾಗ ಒಂಚೂರು ನಾಂಡ ದಲಾವಂತ ದೊಡ್ಡಮ್ಮನತ್ತೆ ಅಪ್ಪಂಡ ಗಟ್ಟಿ ಸ್ಟಿಚ್ ಪಾಡ್ದಿಪ್ಪ ಅವರ ಅಪ್ಪಾಗ ಒಂಚೂರು ಒಟ್ಟೆ ಅತಿ ಅಂಚ ಶುಕ್ಕಂಡು ನನ್ನ ಹೆಮ್ಮಿಂಗ್ ಮನ್ಪೋಡು ಬೊಕ್ಕನೆಕ್ ಒಂದು ಬಟನ್ ಗುಬ್ಬಿ ದಿಕ್ಕವಡು ಅಂಚ ಒಂಜಿ ಬ್ಲೌಸ್ ಆಂಡ್ ಇತ್ತೆ ಕುಂಟು ಪೂರ ಇನ್ನು ಅಡ್ಡು ಪಾಡ್ತೀನಿ ಒಂಚೂರು ನುಂಗರ ಉಂಡು ಇಲ್ದಡಿ ಅವು ನೆಟ್ಟೆ ಫ್ಯಾನ್ಗೆ ಪಾಡ್ದು ಪುಂಡ ನುಂಗುಂಡು ಹ್ಯಾಂಗರ್ಡ್ ಪಾಡ್ದು ಟಿಕ್ಕದು ಬಿಟ್ಟು ಬೊಕ್ಕ ಮಾಡ್ತದಿಯರ ಉಲಾಯ್ ಸೊ ಅಂಚ ಆಬೇಲೆ ಮಂತೊಂದು ಉಲಾಯ್ ಅಡ್ತದ ಪೂರ ಆಂಡು ಉಲಾಯ್ ಪಿದೈ ಜಾಲ್ ಪೂರ ಆಡ್ತದೆ ಬರ್ತೀನಿ ಉಲಾಯ್ ಇನ್ನೊಂದು ಬೇಗ ಆಂಡಿಚಿಂದ ಎನ್ನ ಜಾಲ ಆಡ್ಪುನಾಗ ಆಚೆ ಗಂಟೆ ಕೆಲವರ ಬೊಕ್ಕೊಂಜಿ ವಿಷಯದಾದ ಪಂಡ ಇಂಕ್ ಬಾಯಿ ಬೆನ್ನೆ ಗೈಸ್ ಬಾಯಿಡು ಪೊಕ್ಕಿ ಬಿಡ್ತುಂಡು ಅಂಚ ಜಾಸ್ತಿ ಪಾತೆರ್ರೆ ಅಪ್ಪುಜಿ ಅಂಚ ಪಾತೆರ್ನ ಮೂಡುಡ್ಲೆಜ್ಜಿ ನೀನು ಏರೆಗ್ಲ ಏರ್ಡಲ ಜಾಸ್ತಿ ಪಾತೆರೆಲ್ಲ ಪೋತುಜಿ ಅಂಚಿ ಲಾಗಂಜಿ ಸ್ಟಾರ್ಟ್ ಮಂದೆತ ಐಕ್ ಕಂಟಿನ್ಯೂ ಮಂತೀನಿ ಅಂಚ ಅವು ಪಾತೆರ್ನಾಗ ತಾಗುಂಡ ಇಕ್ಕೆ ಐಕ್ ಏನೇ ಕೊಟ್ಟೆದ ಮುಲ್ಲದ ಕಷಾಯ
ಮಾಮಿದಿ ಇದು ಕೊರಿಯರ್ ಪಾರುಂಡು ರೆಡ್ ಸಲ ಪಾರುಂಡು ಎಲ್ಲ ನನಗೆ ಸರಿ ಆವುಂದು ಏನದೆ ಬೊಕ್ಕ ಸಂಪುಲ ಮಂತುಂಡು ಕೊಡೆ ರಾಗಿ ಇಂದುದ ಕಷಾಯ ಪೂರ ಮಂತುಂಡು ಅವು ಮುರಣಿ ಪೂರ ಕೋರಿ ಬೊಕ ಮುಳ್ಳು ಡೆಂಜಿ ಪೂರ ಇತ್ತುಂಡು ಅವು ಡ್ರೆಸ್ ತಿನ್ಯತೆ ಪೂರ ನಾನ್ ವೆಜ್ ಒಟ್ಟಿಗೆ ತಿನ್ಯತೆ ಅಂಚದು ಅಂಚ ಪೂರ ಸೊ ತುಕ ನನ್ನ ಬೊಕ್ಕದಾಲ ಇತ್ತಂಡು ಬೊಕ್ಕ ತಿಕ್ಕು ಎಲ್ಲ ಕ್ಲಾಸ್ಗೆ ಪೋಡೊಂದುಲ್ಲೆ ತುಕದಾದ ಪುನೊಂದು. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಕಾಂಡವೆ ಕಾಂಡೇನಿ ಲಕ್ಕದು ಚಾಕ ಪೂರ ರೆಡಿ ಮಂತದಿಂಡು ಚಾ ಪರ್ತಿಚ್ಚಿ ಚಾಕದಾದ ಪಂಡ ತೋಚವೆ ನಿಕ್ಲೆಗ್ ಬೊಕ್ಕ ಕೋಡೆ ರಾತ್ರಿ ಬರ್ಸ ಪಂಡ ಬರ್ಸ ಇಕ್ಲೆಗ್ ಜೋರು ಬರ್ಸ ಇರ್ತದೆ. ಕಾಂಡೆ ಮುಟ್ಟಲು ಬರೊಂದೆತ್ತು ನಂದು ಅಂತ ಬರೊಂದೆತ್ತನು ಬರ್ಸ ರಾತ್ರಿಡು ಅಂಚ ಇನ್ನು ಒಂಥರ ಕೂಲು ಉಂಡು ಇತ್ತೆ ವೆದರ್. ನಾನು 10 ಗಂಟೆ ಬೇಕು ಗೊತ್ತಿಜ್ಜಿ ಎಂಚಾಪನೊಂದು ಸೆಕೆ ಆರ್ಲ ಯಾವ ಮುರಲ್ ಲಂಚನೆ ಚೂರು ವರ್ಷ ಬತ್ತು ಕೂತೀನಿ ಮಸ್ತ್ ಸೆಕೆ ಅಂತುಡು. ಇನ್ನು ಗೊತ್ತಿಜ್ಜಿ ರಾತ್ರಿ ಇಡೀಕ ಬೈದುಂಡು ಬರ್ಸ ತೂಡು ದಾದ ಅಂದು. ಸೊ ಚಾ ಪರ್ಕನ ಮೈತೆ ಚಾ ಪರ್ದು ಬೊಕ್ಕ ಕ್ಲಾಸ್ಗೆ ಬಿದೋಡಂದು ಬೋಬಿನಿ ಏಪಲ ಸೆಕೆ ಆಪೆದನು ಪೋನಾಗ ಇನಿ ತೂವಡು ಎಂಚಾಪನೊಂದು ಸೆಕೆ ಆಂಡನ್ ಪಾರೆ ಉದಸ್ಸಿನ ಹಾಪುಡು ಅಂಚ ನಾರ್ಮಲ್ ವೆದರ್ ಕೂಲ್ ವೆದರ್ ಇತ್ತಂಡ ಓಕೆ ಖುಷಿ ಹಾಪುಡು ಪಾರೆ ಅಂಚ ತುಕ ಪೊಯ್ ತುಲೆ ಫುಲ್ ಚಂಡಿ ಉಂಡು ಅಂಕಿನಕಲ್ ಪಿದ್ದಟಿಯರು ಅಜ್ಜಿಲ ಬುಲ್ಲಿಲ ಟೊಮೆಟೊ ದೈಟ್ ಪೂ ಪೋತುಂಡು ಇಟ್ಲ ಪೂ ಪೋತುಂಡು ಒಂಜೊಂಜಿ ಅಲ್ಪ ಅಲ್ಪ ಅಕ್ಕಲ್ನ ಇಟ್ಲ ಪೋತುಂಡು ಪ್ರೇಕ್ಷಣ ರೈಸ್ ಚಾಗಿ ನಿಂದೆ ಒಂದು ಅಪ್ಪದಡ್ಡಿ ఒక ಕಜಿಪು ಉಪ್ಪಡಚ್ಚಿರು ಸೊ ಚಾದಿಯೋಡು ಚಾ ಪರ್ಕ